ನಮಸ್ಕಾರ ಬಂಧುಲೆ, ವೆಲ್ಕಮ್ ಟು ಬಪ್ಪಂಗಾಯಿ ಬ್ಲಾಗ್ ಶೋ. ಇನಿ ನಮ್ಮನೊಟ್ಟಿಗೆ ಉಳ್ಳೇರು ಕ್ರಿಕೆಟ್ ದೈಬೇರದ ಬಂತು ಉದರ ಬೋದಿನ ಸಚಿನ್ ತೆಂಡೂಲ್ಕರ್ ಇಂಬೇರನ ಫ್ಯಾನ್ ಆದಿತ್ತನ ಅಚ್ಚುಗು ಸ್ವಾಗತ ಮಾಡ್ತಂದುಲ್ಲೆ. ನಮಸ್ಕಾರ ಅಚ್ಚು. ಇರೆಂಚ ಈ ಸಚಿನ್ ಫ್ಯಾನ್ ಆಯರ್ ಪನ್ಬರ ಪ್ರೇಕ್ಷಕರಿಗೆ ಸಚಿನ್ ಫ್ಯಾನ್ ದಾಯ್ದ ಯಾನು ಎಲ್ಲಿ ಪುನಗನೆ ಬ್ಯಾಟ್ ಬತ್ತೊಂದು ಕೊತ್ತಲಿಂಗದ ಬ್ಯಾಟ್ ಬ್ಯಾಪಕ ಆಯ್ನ ಪಾತಂದು ಕಂಡ ಗೊಬ್ಬರ ಬಂದಿತ್ತೆ ಕಂಡ ಪೋಂದಿ ಪುನಕನೆ ದೂರರ್ತು ಬಣ್ಣಕನೆ ಮಾತ್ರ ಪನ್ಪೇರು ಸಚಿನ್ ಒತ್ತೆ ಅಂದ್ ಅವೆಂಚ ಅಂಡ ಅಕ್ಲೆ ದೈತನ ಎನ್ನ ಮೋನೆ ಒಂಜಿ ಸಚಿನ್ ಲ ಕೈ ಉಂಡಿಗೆ ತುಯಾರ ಸಚಿನ್ ಲ ಒಂಜಿ ಸೇಮ್ ಒಂಜಿ ಫೋಕಸ್ ಅನ್ ಪ್ಲೇಗೆ ವಾಸ ಇರಿಡು ಸಚಿನ್ ಉಂಡೆ ಉಳ್ಳೆ ತೋಜನ್ ತೋದಿಡು ಪಿರವಲೆ ಅಂಚ ಅಂಚ ಮುಖ ಇಂಚನೆ ಗೊಬ್ಬುಂತೆ ಕಂಡೋಡು ಅಂತ ಸ್ವಲ್ಪ ಅನಕ ಎಂಕೊಂಜಿ ಇರುವ ಬಾಲ್ ಒಡು ಕೊಂಜಿ ನೂದು ರನ್ ಸ್ವಲ್ಪ ಪೂರ ದುಂಬೆ ಹಾಕೊಂಡಿರ್ತಾರ ಸ್ವಲ್ಪ ಮೊಟ್ಟ ಹಾಕದ ಸ್ವಲ್ಪ ಹಾಕೊಂಡು ರನ್ ಸ್ವಲ್ಪ ಇರ್ತು ಬುಕ್ಕ ನೂದು ಆವಡಂಡ ಒಂಜಿ 20-25 ಬಾಲ್ ಒಡಿ ಎಂಕ್ ಆತನ ಪಣದಿತ್ತೇರು ಸೇಮ್ ಸಚಿನ್ ಸ್ಟೈಲ್ ಅಂಚ ಆತ ಮಾತಿರ್ಲ ಬುಕ್ಕ ಊರುಗು ಅಂತ ಊರುಡ್ತು ಪೇಟೆಕ್ ಪೋಯರ್ ಆಪು ಜಂಕ್ ಹೌದಾನೆ ಸ್ವಲ್ಪ ಸಚಿನ್ ಒತ್ತೆ ದುಂಬೆ ಅಂಚ ಬುಕ್ಕ ದಾದೊಂದು ಪನ್ಪುಣ ಅಂಚ ಒಂಜಿ ಸಚಿನ್ ಮಾತಿರ್ಲ ಏನಾನು ಪನ್ನಕ ಏನ ಸಚಿನ್ ಕುರಿತು ಸುಮಾರು ತೂಯೆ ಕ್ರಿಕೆಟ್ ಒಂದು ತೂಯೆ ಅಂಚ ತೂತು ಬಾರಿ ಇಷ್ಟ ಅಂಡು ಸಚಿನ್ ಅಂಚ ಒಂಜಿ ಫ್ಯಾನ್ ಅಂಚ ಫ್ಯಾನ್ ಆಯ್ನೆ ಇರು ಸಚಿನ್ ಈತಲ ಫಾಲೋ ಮಾಡ್ತಂದುಲ್ಲರತ್ತೆ ಸಚಿನ್ಗೆ ಬಂಡ ಆರನ ವೈಫ್ಗೆ ಆರನ ಇರ್ತಲ ಒಂಜಿ ಒಂಚೂರು ವರ್ಷ ಜಾಸ್ತಿ ಅಂಚತ್ ಇರಿಗ್ಲ ಅಂಚನೆದ ಐತಂಡ ಪ್ಲಾನ್ ಉಂಡ ಇರು ಜಾಸ್ತಿ ಪ್ರಾಯ ರಡ್ಡು ಮುಂಜಿ ಖಂಡಿತ ಉಂಡು ಇಂಕ್ ಮಸ್ತ್ ಪ್ಲಾನ್ ಇತ್ತಂಡು ಆರ್ನ ಲೆಕ್ಕನೆ ಚೂರು ಮಲ್ಲ ಪ್ರಾಯತ ಒಂಜಿ ಪೊಣ್ಣನ ಮದ್ಮೆ ಅಂತ ಆವಡದಂತ ನಂತರ ಈ ಸಚಿನಕ್ ಮಲ್ಲ ಅವಳದಿ ಕುಜಿ ಎಲ್ಲಿ ಅವಳದಿ ಕುಜಿ ಪ್ರತೀಕ್ಷೆ ಉಂಟು ತಿಕ್ಕು ಈ 40 ವರ್ಷಗರಿತ್ತು ಆರು ರಿಟೈರ್ಡ್ ಆಯ್ರು ಅವಾಗ ಮಸ್ತ್ ಬುಳಿತೇವೆ ಅಂದು ಆರು ಬುಳಿತ ನಾವು ಮಂತ ಟಿವಿ ಇಟ್ಟು ಪತ್ರಡ ಒಂದು ಸುಮಾರು ಬತ್ತನ ಬೈರಲ್ಲ ಅಂದ ಪುರಾಣ ಅಂಚ ಆರು ಬುಳಿತಿನ ಇಟ್ಟು ಇನ್ನೊಂಜಿ ಅಭಿಪ್ರಾಯ ಇತ್ತು ಆರು ಬುಳಿತಾರೆ ಏರಲ್ಲ ಬೂಲ್ಪೇರು ಬೇಜಾರಾಪು ಈ 40 ವರ್ಷ ಮುಟ್ಟ ಗೊಬ್ಬುತ್ತು ನನ್ನ ಈ 40 ವರ್ಷ ಕರಿತು ಬುಕ್ಕ ಏರಾನ್ಲ ಬೇಲೆ ಕೊರ್ವೇರ ಓಲಾನ್ಲ ಬೇಲೆಗೆ ಲೆಪ್ಪೆರ ಆರಿನ ಅವ ಆರಿನ ಬಂತು ಗುಣ ಇದ್ದಿ ಇಲ್ಲದ ಕ್ಲೇವ ನೋಡು ಇಂದು 40 ವರ್ಷ ಮುಟ್ಟ ಬ್ಯಾಟ್ ಬತ್ತೊಂದು ಗೊಬ್ಬರ ಹೋನಕ ಬೇರಿ ಪುಡಪ್ಪ ತುಂಡ ಇನ್ನೊಂದು ಎಡ್ಡೆ ಬೆಲೆ ಹಿಡಿತು ಯಾರ ಈತ ಬಂದೆ ನಾವಣ ಈತ ಕಾರ್ಯಕ್ರಮ ಮುಕ್ತಾಯ ಮಾಡ್ತಂದಲ್ಲ ಇಜ್ಜಂಡ ಇಂಕ್ಲನ ಸಚಿನ್ ಫ್ಯಾನ್ ನಕ್ಲು ಬರ್ತದೆ ಇಂಕ್ಲನ ಯೂಟ್ಯೂಬ್ ಚಾನಲ್ ಒಂಜಿ ಮಲ್ಪೇರು ಅಡ್ರೆಸ್ ಇಪ್ಪಂದ ಲಾಸ್ಟಿಗೆ ಇನಿತ ಈ ಕಾರ್ಯಕ್ರಮ ಮುಗಿಟ್ಪಾವನ ಇರ್ತದಂಬು ನಮ್ಮ ಕೊಡೊಂಜಿ ವಿಷಯಕ್ಕೆ ಏನಂದ್ರೆ ನಮ್ಮನ ಈ ಯೂಟ್ಯೂಬ್ ಚಾನಲ್ ಬಪ್ಪಂಗಾಯಿ ಬ್ಲಾಗ್ ವಿಷಯದ ಇರಿನೊಂಜಿ ಅಭಿಪ್ರಾಯ ಬಂದ ಬಾರಿ ಎಡ್ಡೆ ಅಭಿಪ್ರಾಯ ಇಂದು ಬಾರಿ ಒಂಜಿ ಎಡ್ಡೆ ಚಾನೆಲ್ ಅಂಡ ಮಸ್ತ್ ಜನ ಅಂಚಿಂಚೆ ಬೇಲೆ ಮತ ಮುಗಿತ್ತು ಒಂಜಿ ರಿಲ್ಯಾಕ್ಸ್ ಆಪುನ ಟೈಮ್ ಉಂಟು ಚೂರು ತೆಲಿಪಾರ ಕೊರ್ಪುನಚ್ಚಿನ ಒಂಜಿ ಚಾನೆಲ್ ಇಂದು ಮುಖ ಈರು ಲೆಪ್ಪುನಕ ಏನು ಬಿಸಿ ಇತ್ತೆ ಚೂರು ಚಾನೆಲ್ ಬರೋದು ಇಂಟರ್ವ್ಯೂ ಉಂಡು ಅನ್ನಕ ಇಂಕ ಬರಿಯಾರ ಚೂರು ಬಿಸಿ ಇತ್ತೆ ಚೂರು ಬೇಲೆ ಇತ್ತಂಡು ಅಂಡ ಅಮ್ಮ ಪಂತಿತ್ತೇರು ಕಂಡಾಗಬಹುದು ಚೂರು ಪಂತಿ ಹೊತ್ತೊಂದಲ್ಲ ಅಂದೆ ಬಿಸಿ ಇತ್ತು ಅಂಡ ಆ ಬೇಲೆನ ಏನು ಚೂರು ಪಿರಾದಿತ್ತು ಪೆಂಡಿಂಗ್ ಅಂತ ಲೆಪ್ಪುನ ರಪ್ಪ ಬತ್ತೆ ಅಂಡ ಆತೊಂಜೆಡ್ಡೆ ಚಾನೆಲ್ ಆಗಿರ್ತಾತು ಅಂಚ ನಿಕ್ಲು ಅಂಚನೆ ಈ ಚಾನೆಲ್ ತುಳ್ಳೆ ಸಪೋರ್ಟ್ ಅನ್ಕೊಳ್ಳೆ ಕಮೆಂಟ್ ಕೊರ್ಲೆ ಲೈಕ್ ಕೊರ್ಲೆ ಈ ವಿಡಿಯೋ ಇಷ್ಟ ಅಂಡ ಮುಖ ನಿಕ್ಲಿಗೆ ಸಪೋರ್ಟ್ ಮಸ್ತ್ ಅಗತ್ಯ ಉಂಟು ಅಂಡ ಸಬ್ಸ್ಕ್ರೈಬ್ ಒಂಜಿ ಮಸ್ತ್ ಬೋಡು ಅಂಡ ಚೂರು ಕಮ್ಮಿ ಉಂಟು ಸಬ್ಸ್ಕ್ರೈಬ್ ಅಂತ ನಿಕ್ಲಿನ ಸಪೋರ್ಟ್ ಅಂಡ ಸಬ್ಸ್ಕ್ರೈಬ್ ತೊಯ್ಪಾಳೆ ಅಂಚ ವಿಡಿಯೋ ಅಂತ ಎಡ್ಡೈತಂಡ ಲೈಕ್ ಮಾಡ್ಬೋದು ಈತ ಬಂದ ನಮ್ಮನ ಇನ್ನಿತ್ತ ವಿಡಿಯೋನು ಎಂಡ್ ಮಾಡ್ತಂದಲ್ಲ ದಾನೆ ಮಂಡ ಸಚಿನ್ ಫ್ಯಾನ್ಸ್ ಅಚ್ಚುನು ಕನ್ನಡ ಬಿಡೋದಿಲ್ಲ ಕನ್ನಡ ಆಯ್ಕೆ ಒಂಚೂರು ಬೇಲೆ ಉಂಡು ಇಜ್ಜಂಡ ಆಯನ ಬೇರಿ ಕೂಡ ಅಂಚಾತ್ ಮಂದಿರಲ್ಲ ನಮ್ಮನ ವಿಡಿಯೋನ ಲೈಕ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ